ನಮ್ಮ ತುಳುನಾಡು ವೈವಿಧ್ಯಮಯವಾದ ಸಂಸ್ಕೃತಿಗೆ ಪುದರಪೋಯಿನಂಚಿನ ಜಾಗ. ತೆನಕಾಯಿ ಹಿಡ್ದು ಬಡಕಾಯಿ ಮುಟ, ಮುಡ ಹಿಡ್ದು ಪಡ್ಡಾಯ ಮುಟ ವಿಸ್ತಾರವಾದ ಹಬ್ಬದಿನ ಈ ತುಳುನಾಡದ ವಿವಿಧ ಪುರಾಣ ಕಥೆಗಳನ್ನು ಇನಿ ನಮ್ಮ ಎದುರು ನಮ್ಮ ಕಣ್ಣೆದುರು ಪ್ರದರ್ಶನ ಮಲ್ಪೆರೆ ಒಲ್ಲೆರು ನಮ್ಮ ಸಂಘದ ಸದಸ್ಯರು. ಹಾವಂಜೆ ಬೆಳ್ಳಂಪಳ್ಳಿ ಕುಕ್ಕೆಹಳ್ಳಿ ಮೊಗಲ್ ಮಲ್ಪುನ ಮೋಕೆದ ಸೊಲ್ಮೆಲ್ಗಲೆ ತುಳುನಾಡಿನ ಸೃಷ್ಟಿ ಮಲ್ತಿ ಪರಶುರಾಮೇರು ಅಂಚನೆ ಬಪ್ಪನಾಡದ ಸತ್ಯಕತೆ ಬೊಕ್ಕ ಐಕ್ಯತೆಯನ್ನು ಸಾರನ ಒಂಜಿ ನೃತ್ಯ ರೂಪಕನ ಪ್ರದರ್ಶನ ಮಲ್ಪೆರೆ ಅನೂಕೆಯನ್ನ ನಮ್ಮ ವಿಶ್ವಕರ್ಮ ಸಂಘದ ಬಾಲೆಲ್ ತುಳುನಾಡು ಬೆಟ್ಟದ ಬೀಡು ಅಂಗಾಯಣ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ. ತುಳುನಾಡು ಬೆಟ್ಟದ ಬೀಡು ಅಂಗಾಯಣ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ. ಧರ್ಮ ಜಾಗೃತಿ ನೀತಿ ಸಂಸ್ಕೃತಿ ವೇದ ಪುರಾಣ ನಿತ್ಯ ಸತ್ಯಲ ಒರಿದು ತೋಜುನ ಭವ್ಯ ಪರಂಪರೆನ ನಾಗಬೆಮ್ಮೆರೆ ಒಯ್ದಿ ಮದಿಪೊಡೆ ಮೆರೆಯೊಂದು ಈ ತುಳುನಾಡು. ನಾಗಬೆಮ್ಮೆರೆ ಒರಿದಿ ಮದಿಪೊಡೆ ಮೆರೆಯುಂಡು ಈ ತುಳುನಾಡು. ಪರಶುರಾಮರೇ ಸೃಷ್ಟಿದ ಈ ಬೀಡು ತುಳುನಾಡು. ತುಳುನಾಡು ಬೆಟ್ಟದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ಕಂಬುಲ ಕೋಲಲ ಕಂಬುಲ ಕೋಲಲ. ತಪೋವನೊಟು ಕೊಲ್ದಿನ ಮಹಾತಪಸ್ವಿ ಜಮದಗ್ನಿ ಪಂಪಿನ ಮಹಾತೇಜಸ್ವಿ ಮಹಾಪತಿವ್ರತೆ ಸದ್ಗೃಹಿಣಿ ಬೊಡೆದಿರೇಣುಕೆ ಪೋಪಲ ಕನಯರೆ ಪೂಜೆಗೆ ನೀರ್ನೇ ಪೊಯ್ಯ ಬಿಂದಿಗೆ ಮಲ್ತ್ ಕನಯರೆ ನೀರಿನ ಸುದೆ ದಂಡೆ ಸೇರ್ವಲು ಗಂಧರ್ವರಾಜನ ಸುದೆ ದಂಡೆಡಿತು ತೂಯಲ ರೇಣುಕೆ ಅತಿ ಸುಂದರ ನೋಟೊಡೆ ಒಂಜಿ ಕ್ಷಣ ಮರತಲು ತನನು ತಾನೇ தத்துண்டு பூஜைக்கு நேமகு கோபையேரெண்டு தாபசிகு கந்த பாடிನ ಓನೆಡೆ ಉಜ್ಜಲನ್ ರೇಣುಕೆ ತನ್ನ ಪತಿನೆದುರು ಕಡುಗೋಪಿ ಜಮದಗ್ನಿ ಪಿರ್ಸುಡು ತೂದು ಲೆಕ್ಕೆರೆ ತನ್ನ ಜೋಕೆನೆ ಲೆಕ್ಕೆರೆ ತನ್ನ ಜೋಕೆನೆ ಲೆಕ್ಕೆರೆ ತನ್ನ ಜೋಕೆನೆ. ಜೋಕಲೆ ನಿಕ್ಲೆನ ಅಪ್ಲೆ ರೇಣುಕೆ ಅಪಚಾರ ಮಲ್ತಲ್ ಐ ಕಾದು ನಿಕ್ಲು ಅಲೆನ ರುಂಡನು ಗಡ್ಪುಲೆ. ಅಪ್ಪಣೆ ಅಯ್ಯ ಈರಿನ ಆಜ್ಞೆಗೆ ತಿರಸ್ಕಾರ ಇಚ್ಚಿ ಆಂಡ ಎಂಕ್ಲೆಡ್ದು ಈ ಘೋರ ಅಪರಾಧ ಸಾಧ್ಯನೇ ಇಚ್ಚಿ ಎನ್ನ ಪಾತೆರನು ನಡಪಾವಂದಿನ ನಿಕ್ಲು ಭಸ್ಮಾದು ಪೋಲೆ ರಾಮ ಪರಶುರಾಮ
కైలాసడు పరవు కల్పిన పరశురామేనా జన్మదాతన ಲೆಪ್ಪುಗುವಾಯೇ ಓ ಕೊಂಡೆನಾ ಎತ್ತಿ ಸಾತಿಗೆ ಬತ್ತು ಉಂತಿಯೇ ಜನ್ಮದಾತನ ಎದುರೆನಾ ದಾದಪ ತೆರ ಪಲ್ಲೆ ಅಪ್ಪ ಪಂಡು ಕೇಂಡೆನಾ ಪಂಡು ಕೇಂಡೆನಾ ರಾಮಿ ಪಂಡು ಕೇಂಡೆನಾ ಪರಶುರಾಮ ನಿನ್ನ ಅಪ್ಪೆ ರೇಣುಕೆನ ರುಂಡನು ಕಡ್ಪು ಅಪ್ಪಣೆಯಯ್ಯ లక్ దర్పుడు బత్తు ఉంతియనా కుడరి రామెల జన్మదాತನ ಎದುರೆನಾ ಒತ್ತಿ ಅಪ್ಪಣೆ ಯಾನ ನಡಪಾಯ ಎನ್ನ ಪಾತಿರ ಒರಿದೆನಾ ಕರಿದು ಪೋಯಿನ ಎನ್ನ ಬಂದುಲೆ ಜೀವ ಎಂಕು ಪಿರ ಕೊರ್ಲೆ ಪಾತೆರ ತಪ್ಪಂದೆ ಎನ್ನ ಕೋರಿಕೆನ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ವೈದಿ ಪಾತಿರ ಕೇಂದ್ರ ತಾಪಸಿ ಜತ್ತ ಗುಡಿಯನ ಕೋಪನ ಕೊರಿತು ಕೊರಿಯನ ಮಾತ ಜೀವನ ಪೌರುಷದ ಪುಣ್ಯಾತ್ಮಲ ಮೆಚ್ಚಿದರ ಕೊರಿಯ ಮಗತಲ ತಾಪಸಿ ಜಮದಗ್ನಿಲ ಕೆಚ್ಚಿದ ವೀರೆ ಬಗೆರ ಆಮೆಲ ಶೂರ ಕೊಡರಿ ರಾಮೆಲ ಬತ್ತುದುಂದುವೆ ಕೋಪ ಏರಿದು ಮೂಡಾಯಿ ಗಟ್ಟೊಡೆ ನಿಲೆ ಜಾಗದಾದು ಕೇನುವೆ ಕಡಲ ರಾಜನ ಕತ್ತಡೆ ಬತ್ತಿ ಕಡಲ ರಾಜಲ ಕೇನುವೆ ಅವನೇ ದತ್ತು ದಕ್ಕಲೆಂದು ತಂಪೆ ಕೈ ಕಿತ್ತಿ ಕುಡರಿನೇ ಕುಡರಿ ಬೀಜದ ದಕ್ಕಿ ಜಾಗೆಲ ಆಂಡು ಪೂರ ಮಂಡಲ ಮುಂದುವೆ ನಮ್ಮ ಕುಡರಿ ರಾಮೆನ ಸೃಷ್ಟಿಲ ಕೊರ್ಲ ತುಳುನಾಡುಲ ಪರಶುರಾಮನ ಸೃಷ್ಟಿಲ ಕುಡರಿ ರಾಮನ ನಾಡುಲ ಪರಶುರಾಮನ ಸೃಷ್ಟಿಲ ಕೊರ್ಲ ತುಳುನಾಡುಲ ಬಪ್ಪನಾಡು ಬಪ್ಪನಾಡು ದುರ್ಗಾಂಬೆನ ನೀಲೆ ಬೀಡು ಬಪ್ಪನಾಡು ಬಪ್ಪನಾಡು ದುರ್ಗಾಂಬೆನ ನೀಲೆ ಬೀಡು ಸರ್ವಧರ್ಮ ಸಮನ್ವಯದ ಐಕ್ಯದ ನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಶ್ರೀ ಕ್ಷೇತ್ರ ಬಪ್ಪನಾಡು ಲೋಕ ಕಂಟಕೆ ದಾರಿಗಾಸುವೆ ಅಟ್ಟಹಾಸೊಡೆ ಮೆರೆಪೆ ಮರ್ಜಿಡೆ ಮಿತ್ತ ಮಿಡಿಯೋ ಕೊನೆ ಗೆಲ್ತಿ ಗರ್ಜಿಡೆ ದಿಕ್ಕುಪಾಲಾಯ ದೇವ ದೇವತೆಲು ಗಂಧರ್ವೇರು ಗತಿದಾಂತನೇ ಶ್ರೀ ಹರಿಡ ನಟ್ವೇರು
കാതിട് തിക്കുവെരു പഞ്ചൊല്ലി ഗുളികല സത്യുലു ഒട്ടായര് ദാരികന അവസാനകൂ സത്യുലു ഒട്ടായര് ദാരികന അവസാനകൂ സത്യുലു ഒട്ടായര് ദാരികന അവസാനകൂ श्रीराजराजेश्वरी श्री भ्रमराम्बिके श्री दुर्गा परमेश्वरी अम्मा भगवती देवी जलदुर्गे श्री अन्नपूर्णे जय रत्नेश्वरी ಎಲೆಯಾಯಿರು ಏಳು ಕ್ಷೇತ್ರಗಳು ಏಳುವೆರು ದೈವಗಳು ಏಳುವೆರು ದೈವಗಳು ಏಳುವೆರು ದೈವಗಳು ಮಲ್ಲ ಬ್ಯಾರೋದ ಬಪ್ಪ ಬ್ಯಾರಿ ಉಲ್ಲೆ ಮೂಲಿಕೆಡು ಜತೆಟೆ ಉಲ್ಲೆ ಆಯನ ಬಂಟೆ ಉಸ್ಮಾನ್ ಬ್ಯಾರಿ ಆಲೋಚನೆ ಮಲ್ಪುಲ ಮಂಜಿ ಜಬ್ದಾಯರೆ ಶಾಂಭವಿ ಸುದೆಟ್ ಜಬ್ಡಾದ ಮಾಲ ಕನಯರೆ ಓ ಜತ್ತಿ ಮಲ್ಲ ಮಂಜಿಗ ತಾಗಂಡು ಒಂಜಿ ಕಲ್ಲುಗೆ ತಾಗಿ ಜಾಗಿಡು ಬತ್ತಿ ನೆತ್ತೆರು ತೂದು ಆಯರು ಚೋದಿಗ ಕೈನು ಮುಗಿಪೆರು ದಾದ ಪನ್ಪೆರು ತಪ್ಪು ಕ್ಷಮಿಸಾಲೆ ಎಂಕ್ಲಿನ ಆವಡು ಎಂಕ್ಲಿಡ ಮೂಲು ನನ ಔದಾದನ ಕೇಂಡಿ ಅಳಲನು ದೇವಿ ಶಾಂಭವಿ ಒಲಿದು ಭಪ್ಪಗು ತೋಜ್ವಲು ಭಕ್ತಿ ಬಪ್ಪಡ ಕ್ಷೇತ್ರ ನಿರ್ಮಾಣಗು ಅನುವು ಆಳು ಕೊರುವಲು ಊರುದ ಮಾತೆರಿಗ್ಲ ಅನುಗ್ರಹ ಮಲ್ಪಲು ಕ್ಷೇತ್ರ ನಿರ್ಮಾಣ ಮಲ್ತಿ ಬಪ್ಪನ ನೆನ್ಪುಗು ಬಪ್ಪನಾಡೆಂದು ಪುದರ ದೀಪಲು ಬಪ್ಪನಾಡೆಂದು ಪುದರ ದೀಪಲು ಎನ್ನ ಸತ್ಯನು ತೆರಿದು ಬಪ್ಪ ಬ್ಯಾರಿ ಕಟ್ಟಾಯನ ಈ ಸ್ಥಳವು ಬಪ್ಪನಾಡೊಂದು ಪುದರಾವಡು ಬಪ್ಪನಾಡೊಂದು ಪುದರಾವಡು ತುಳುನಾಡು ಬೆರ್ತದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಅಂಬುಲ ಕೋಲಲ ತುಳುನಾಡು
ಒಂದು ಅದ್ಭುತವಾದ ನೃತ್ಯ ಪ್ರದರ್ಶನವನ್ನು ನಮ್ಮ ವೇದಿಕೆಯಲ್ಲಿ ನೆರವೇರಿಸಿದಂತಹ ಶೀತಲ್ ಮತ್ತು ಬಳಗಕ್ಕೆ ಒಂದು ಜೋರಾದ ಚಪ್ಪಾಳೆ.